ಪುರಾಣದ ಆಯೋಡೊಂಜಿ ಕತೆ ಬರ್ಪುಂಡು. ದೂರ್ವಾಸೇರು ಕೊರಿಸಾಪುರದಾತ್ರ ಇಂದುರ್ ಲೋಕದ ಸಿರಿ ಸಂಪತ್ತು ಕಡಲ ಗರ್ಭ ಸೇರ್ನಂಚಿತ್ತಿನ ಪೊರ್ತುಡು ದೇವೇರ್ಕುಲು ಗನಕಲಪಿನ ಚಿತ್ತಿನ ಪೊರ್ತುಡು ಏಳು ಕಡಲ ನಡು ಪೇರು ಕಡಲನ್ನು ದೇವೇರ್ಕೊಲ್ಲ ರಕ್ಕೆಸೆರ್ಲ ಸೇರೊಂದು ಮಾಸೇಸನೆ ಕಡೆಬೆಲ್ಲ ಮಲ್ತೊಂದು ತುಲಿಪುನಂಚಿತ್ತಿನ ಪೊರ್ತುಡು ಅಮೃತ ಉದಿತು ಬತ್ತನಿಗೆ. ಬಹುಶಃ ಇಡೀ ತುಳುನಾಡ್ದ ಸಾರ ಸತ್ವ ಬದುಕು ಆಚಾರ ವಿಚಾರ ಪದ್ಧತಿಲಿನ ನಂಬೋಲಿಗೆನ್ ಪೂರ ತುಳಿತುಂಡ ವಾ ಅಮೃತ ಬರುವ ಅವೇ ಪುದರ್ದಾರಿನಿ ಪೆರಿಯ ಸಾಹಿತಿ ಪ್ರೊಫೆಸರ್ ಅಮೃತ ಸೋಮೇಶ್ವರಲ್ಲರೇ ಅರಗಿನಿ ತುಳು ರತ್ನ ಪ್ರಶಸ್ತಿ ಕೊರದ್ದು ಮಾನದಿಗೆ ಮಲ್ಪನಲೇಸೆ ಪ್ರೊಫೆಸರ್ ಅಮೃತ ಸೋಮೇಶ್ವರದ ಇದೇವೆ ಮಾನಾದಿಗದ ಪೀಠಗು ಬರಡು ಮತ್ತು ಕೊಲ್ಲೋಡು ಪಂದಕ್ಕೆ ಏನೊಂದಲ್ಲ ಪ್ರೊಫೆಸರ್ ಅಮೃತ ಸೋಮೇಶ್ವರ ವಿಶೇಷವಾದ ತುಳುತ ಜಾನಪದ ಬದುಕು ಪರ್ಯಾವ ಭಗವತಿ ಆರಾಧನೆ ಪರ್ಯಾವ ಅತ್ತಂದಾಂಡ ನಂಬಳಿಗೆ ಆಚಾರ ವಿಚಾರ ಪದ್ಧತಿಲು ಪರ್ಯಾವ ನಿನ್ ಪೂರ ತುಳಿತದ ಲೋಕಮುಖಕ್ಕೂ ಪಟ್ಟು ಪಸರಿನಂಚಿತಿನ ಕೆಲಸನು ಬರವುದ ಹೊರಟು ಮಲ್ತದ್ದು ಪುನರ್ ಪ್ರೊಫೆಸರ್ ಅಮೃತ ಸೋಮೇಶ್ವರ ಕನ್ನಡ ಬಕ ತುಳು ಭಾಷೆದ ಮಮಲ್ಲ ಸಾಹಿತಿ ಗೋಂದೋಲದಂಚಿತ್ತಿನ ಒಂಜಿ ವಿಶೇಷವಾದ ವೈಚಾರಿಕತದ ನಾಟಕ ಒಪ್ಪರ್ಯಾವ ಅತ್ತಂದಾಂಡ ನಮ್ಮ ಕರಾವಳಿ ಕರ್ನಾಟಕದ ಗಂಡು ಕಲೆ ಬಂಪಿನ ಪುಗಾರ್ತೆಪನ ಯಕ್ಷಗಾನದ ಕಲಾ ಒಪ್ಪರ್ಯಾವ ಈ ಮಾತ ಕ್ಷೇತ್ರಲೆಗ್ಲ ಮಮಲ್ಲ ಒಂಜಿ ಕಾಣಿಕೆಯನ್ನು ಸಂದಾಯಿತ ಮಲ್ದಿನಾರ್ ಪ್ರೊಫೆಸರ್ ಅಮೃತ ಸೋಮೇಶ್ವರ ಮೇರೆಗೆ ಬಿನ್ನೂರ್ನ ಕಲ ಒಟ್ಟು ಸೇರಿಗೆಡು ಮಾತ ತುಳು ಬಂದುಲ್ನ ದುಂಬದಿ ಕಿಡು ಕೊರ್ಪಿಂಚಿತ್ತಿನ ಮಾನದಿಗೆ ತುಳು ರತ್ನ ರಡ್ಡು ಸಾರತ್ತ ಪದ್ನಾಜಿ ರಡ್ಡು ಸಾರತ್ತ 7ನೇ ಇಸ್ವಿಡು ತುಳು ಲಿಪಿತ ಬಗೆಟ್ ಎಡೆನ ಪೊರ್ಮಾಟ ಮಲ್ದಿನ ಕರೆದು ಪೋತಿನ ಮಮಲ್ಲ ದಿವ್ಯಾತ್ಮ ದಿವಗತ ವೆಂಕಟರಾಜ ಪುಣಿಚಿತ್ತಾಯರಿಗೆ ಆ ಒಂದು ತುಳು ರತ್ನ ಮಾನದಿಗೆ ತೆಗೆದು ರಡ್ಡು ಸಾರತ್ತ ಓರ್ಮನೆ ಇಸ್ವಿಡು ಎಕಡರ ಪುದರ್ ಪಂಡ ಡಾಕ್ಟರ್ ಕಯ್ಯಾರ ಕಿಂಜಣ್ಣ ರೈಕಲೆಗೆ ತುಳು ರತ್ನ ಮಾನಾದಿಗೆ ತೆಗೆದು ಈ ಸರ್ತಿ ಕೂಡ ರಡ್ಡಿ ಜನಕ್ಕೆ ತುಳು ರತ್ನ ಮಾನಾದಿಗೆ ಐಟ್ ಒಂಜಿ ಪ್ರೊಫೆಸರ್ ಅಮೃತ ಸೋಮೇಶ್ವರ ಎಂಚಿತ್ತಿ ಮಗನ ಪೆದ್ದಿಯಳು ಪಾರ್ವತಿ ಪಂಪಿನ ಒಂಜಿ ಎಡ್ಡೆ ಪದ ಬರೆತಿನಾರು ಬಹುಶಃ ಈ ಪೊರ್ತುಡು ಅಮೃತರನ್ನು ಪ್ರತಿದಿನ ಅಪ್ಪೆಗ್ಲ ಈ ಪಾತ್ರ ಪನೋಡಾತನಿ ಎಂಚಿತ್ತಿನ ಮಗನ ಪೆದಿಯರು ಅಮೃತರನ ಅಪ್ಪೆ ಅಮ್ಮೆ ತುಳು ಭಾಷೆ ತುಳು ಬದುಕಿಗೆ ಮಮಲ್ಲ ಕಾಣಿಕೆ ಕೊಡ್ತಿನ ಪ್ರೊಫೆಸರ್ ಅಮೃತ ಸೋಮೇಶ್ವರಗೆ ಮಾನದಿಗೆ ತಮ್ಮನ ಬಲಮಾನ ತುಳು ರತ್ನ ಮಲ್ಲ ಒಂಜಿ ತಾಟಿ ಕೊಡರ ಬರಡ್ ಬಂದರೆ ದಯದಿದ್ದು ಮಾತರ ಲಕ್ಕದಂತುದವರ ಅರೆಗೆ ಎಡ್ಡೆಪ್ಪುದ ಸಬಿದೇಶ ಪಾಡುಗ ಇಂಗ್ಲಿಷ್ ಪನ್ಪುಂಡ ಸ್ಟ್ಯಾಂಡಿಂಗ್ ಒವೇಷನ್ ಪ್ಲೀಸ್. ಅಮೃತರ್ನ ಬರವುಡೊಂಜಿ ಪರ್ತೆ ಉಂಡು ಅವು ಉಡಲನ್ನು ಕಂತದು ಪೋಪಿನಂಚಿತ್ತಿನ ಪರ್ತೆ ನನಲಾತ್ ತುಳು ಭಾಷೆ ತುಳು ಬದುಕದ ಬುಲೆಚಿಲಗ ಬೋಡಾದ ಅರ್ನ ಕೈಟ್ ಬರವುದ ಅಚ್ಚರದ ಸಾಲನ್ನು ಬುಡ್ಪವ ಲೆಕ್ಕ ತುಳು ಅಪ್ಪೆ ಅಂಚನೆ ನಮ ನಂಬಿಚ್ಚಿತ್ತಿನ ದೈವ ದೇವರಗ ಅನುಗ್ರಹ ಕೊರಡು ಪಂದ್ ಮಾತೆರ್ನ ಪರವಾದ ಎಡ್ಡೆಪ್ಪನು ಬಯಕೊಂದಿಲ್ಲ ಅಂಚನೆ ಶುದ್ಧವಾದ ತುಳುಕಿ ಎನ್ನಗ ಸುಮಾರು ಜನ ಕಿಬಿ ಕೊಂಡೆ ಆಪುಂಡು ಮೈ ಇರ್ಮೆನೆ ಆಪುಂಡು ದೇಪಣ ಅಂಚಿತ್ತಿನ ಒಂಜಿ ಸಗತಿ ಸಾಮರ್ಥ್ಯ ತುಳು ಭಾಷೆಗುಂಡು ಸುಮಾರು ಜನ ಎಂಡನೆ ಕೇಂದರು ತುಳುತ್ತ ಶಬ್ದಲೆಗ್ ಅರ್ಥ ಮಲ್ತೊಂಡ್ರೆ ದಾದಂಡಲ್ಲ ನಿಘಂಟು ಡಿಕ್ಷನರಿ ಉಂಡ ಅಂದ್ ಖಂಡಿತವಾದ್ಲ ಉಂಡು ಆ ಡಿಕ್ಷನರಿ ತುಳುತ್ತ ನಿಘಂಟುನ ಬರೀತೀನಿ ಒಂಜಿ ಪೆರಿಯ ವಿದ್ವಾಂಸ ಯಾರು ನಮ್ಮೊಟ್ಟುಗುಲರು ಡಾಕ್ಟರ್ UP ಉಪಾಧ್ಯಾಯ ಅರೆಗೆ ತಮ್ಮನ ಮಲ್ಪರಂಡ ಅರೆಗೆ ಮಾನದಿಗೆ ಮಲ್ಪರಂಡ ಐದು ತುಂಬು ಪ್ರೊಫೆಸರ್ ಅಮೃತ ಸೋಮೇಶ್ವರ್ ರಡ್ಡು ಪಾತ್ರ ನಮ್ಮ ದುಮ್ಮತೆ ಕೃತಿ ಓಡ್ ಬಂದಿಕ್ಕೆ ಅನ್ನೋದಲ್ಲ. ಈ ವೇದಿಕೆದ ಮಿತ್ ಬೊಕ್ಕ ವೇದಿಕೆದ ತೀರ್ಥೆತ್ತಿನ ಎನ್ನ ಮಾತಾ ಮೋಕೆದ ಬಂಧುಳೆ ಇನಿ ನಿಕ್ಲಿನ ಎಡ್ಡೆಪ್ಪನು ದುಮ್ಮದಿ ಒಂದು ಎಂಕ್ ಮಲ್ತಿನ ಮಾನಾದಿಗ ಹತ್ರ ತರೆ ತಗ್ಗಾದ ರಡ್ಡ ಪಾತ್ರ ಪನ್ನೀರೆ ಯಾ ನಿಕ್ಲನ ಅನು ನಟ್ಟೊಂದುಳ್ಳೆ ಈ ಬದಿಯಡ್ ಕಡೆ ನಡಪುನ ಈ ಮಾಮಲ್ಲ ಉಚ್ಚಯೋ ವಿಶ್ವ ತುಳು ಆಯೇನೋ ಇಂದತ ಒಂಜಿ ಕನ ತೂಗಿನಂಚಿನ ಹಿರಿಯರ್ನಾಕ್ಲು ಇಷ್ಟರ್ನಾಕ್ಲು ಪೂರ ಒಂಜಿ ಮಲ್ಲ ಮಟ್ಟದ ಒಂಜಿ ಉತ್ಸವ ಇಂದಟ್ಟು ನಮ್ಮ ತುಳು ಬಾಂಧವರಿಗೆ ತುಳು ಪ್ರಜ್ಞೆ ನನಲಾತ ಪುಟ್ಟೋಡು ವೃದ್ಧಿ ಆವೋಡು ಐತ ಫಲ ನಮ್ಮ ನನತ ಪೀಳಿಗೆದಾಕಲಿಗೆ ಲಭ್ಯ ಆಗೋದು ಅನ್ಪಿನ ಈ ಅಂಗದಿ ಒಂದು ಮಲ್ತಿದ್ದೇರೆ. ಈ ಮಾತಾ ಎಡ್ಡೆ ವಿಷಯದ ಪ್ರವರ್ತನಕಲಿಗೆ ಎನ್ನ ಉಡಲ್ದಿಂಜಿನ ಸೊಲ್ಮೆ ಸಂದಾವೆ ತುಳುತ್ತ ಮಹತ್ವಿಕೆ ತುಳು ಸಾಹಿತ್ಯದ ಹಿನ್ನೆಲೆ
ಇಂದತ ಚರಿತ್ರೆ ಇಂದತ ಉನ್ನತಿ ಇಂದತ ವಿಷಯ ಮಾತಾ ಮಲಮಲ ವಿದ್ವಾಂಸರನಾಕಲ್ ಮುಲ್ಪ ವೇದಿಕೆ ಪಾತೀರಿಯರು ಎಂಕ್ ಮಸ್ತ್ ಸಂತೋಷ ಅಂಡ್ ಈ ಪ್ರಜ್ಞೆ ಈ ಅಭಿಮಾನ ನಂಗೆ ಬೋಡು ಅಡ ಒಂಜಿ ಪಾತ್ರ ಪಂಪೆ ಬಜಿ ಅಭಿಮಾನುಡು ದಾಳ ಅಂಚಿನ ವಿಶೇಷ ಸಾಧನೆ ಆಪುಜಿ ನಂಗೆ ಅಭಿಮಾನಲ ಬೋಡು ವಸ್ತು ಪ್ರಜ್ಞೆಲ ಬೋಡು ಪ್ರಾಮಾಣಿಕವಾಯಿನಂಚಿನ ಒಂಜಿ ದುಡಿಮೆ ಬೆನ್ಪಾಟಿಗೆ ಅವಲ ನಂಗೆ ಬೋಡು ಈ ದೃಷ್ಟಿಡು ನಮ್ಮ ಪೂರ ಇಷ್ಟರ್ ನಾಕಲು ನನಲಾತ್ ಶ್ರಮ ಮಲ್ತದು ತುಳುತ್ತ ಅಭಿವೃದ್ಧಿಗಾತ್ರ ತುಳುನಾಡದ ಅಭಿವೃದ್ಧಿಗೋಸ್ಕರವಾದ ಬೆಣ್ಪೆರೆಂದು ಯಾನು ನಂಬುವೆ ಮುಖ್ಯವಾದ ಯಾನು ಸ್ವಲ್ಪ ಭಾಷಣ ಮಲ್ಪನ ಅಭಿಪ್ರಾಯಜಿ ಎಂಕ್ ಸಂದಿನ ಈ ಒಂಜಿ ಅಪೂರ್ವವಾಯಿನ ತುಳು ವಿಶ್ವ ತುಳು ರತ್ನ ಅನ್ಪಿನ ಒಂಜಿ ವಿಶೇಷ ಪ್ರಶಸ್ತಿಗೋಸ್ಕರವಾದ ಒಂಜಿ ಧನ್ಯವಾದ ಸೊಲ್ಮೆ ಸಂದಾವನೆ ಹಿಂದೆ ಕಾತ್ರ ಏನನ್ನು ಮುಲ್ಪ ಕುಳ್ಳಾದೇರು ನಿಜವಾದ ಉಂತುದು ಪಾತೆರಡು ಆಂಡ್ಲ ಎನ್ನ ಆರೋಗ್ಯದ ಮಿತಿಡ್ದ ಅವರ ಎಂಕ ಸಭಾ ಕಾರ್ಯಕ್ರಮ ಎಂಚ ವಾ ರೀತಿಡ್ ವರ್ತನೆ ಮಲ್ಪಡು ಒಣಪು ನಾವು ಒಂತೆ ಬಂಗ ಆತಿಡ ಐಕ್ಕ ಉತ್ತರ ಯಾನು ಮಾತಿರ್ನಲ್ಲ ನಿಕ್ಲನ ಮಾಪು ನಟ್ಟವನುವೆ ನಾನು ಯಾನು ಈ ಹಿಂದೆ ಒಟ್ಟಿಗೂ ಎನ್ನ ಒಟ್ಟಿಗೂ ಹಿರಿಯರಾಯನ ಮಹಾ ವಿದ್ವಾಂಸರಾಯನ ಡಾಕ್ಟರ್ UP ಉಪಾಧ್ಯಾಯರು ಉಂಬೆರೆಗಲ ಮಲ್ಪ ಮಾನಾದಿಗೆ ತುಳು ರತ್ನ ಪ್ರಶಸ್ತಿ ಕೊಡ್ತು ಮಾನಾಗೆ ಮಲ್ಪ ನಾವು ಭಾರಿ ಒಂದು ಸಂತೋಷದ ವಿಚಾರವು ಆರು ಭಾಷಾಶಾಸ್ತ್ರ ಇತ್ಯಾದಿ ವಿಷಯಗಳು ಮಸ್ತ್ ಕೆಲಸ ಮಲ್ತನಾಗಲಿ ಎಂಕ್ಲು ಉಡುಪಿಡು ಅಲ್ಪ ತುಳು ನಿಘಂಟು ಯೋಜನದ ಆ ಒಂಜಿ ಕಾರ್ಯಕ್ರಮ ಸಂಪನ್ನ ಆಪನ ಆ ಸಮಯಡು ಮಾನ್ಯ ಉಪಾಧ್ಯಾಯರು ಕರಿಬೋಯಿನ ನಮ್ಮ ಮಹಾನ್ ವಿದ್ವಾಂಸೆ ಪುಣ್ಚಿತ್ತಾಯರು ಮಿಕ್ರ ಪೂರ ಮಾನ್ಯ ಕಿಂಜನ್ ಶತಾಯುಷಿ ಕಿಂಜನ್ ರೈಕರು ಕೂಡ ಅವಾಗ ಬರೋಂದು ಇತ್ತೇರು ಅವು ಎಡ್ಡೆ ಒಂಜಿ ಸಂತೋಷದ ಸಂಭ್ರಮದ ಒಂಜಿ ಕೆಲಸ ಅದಿತ್ತಿನ ಕಾಲ ಒಂಜೊಂಜಿ ಕಾಲಘಟ್ಟಡು ಒಂಜೊಂಜಿ ಮಹಾನ್ ಕೆಲಸಗಳು ಆ ಒಂದು ಪೋಪುಂಡು ಇತ್ತೆ ಮುಲ್ಪ ಈ ಬದಿಯಡಕಡು ನಡ್ತೊಂದು ಪಿನ ಈ ಐಲು ದಿನತ ಈ ಮಲ್ಲ ಉಚ್ಚಯ ಇನ್ನತ ಪರಿಣಾಮ ಶ್ರುತಿಯಾದ ನಮ್ಮ ಮುಖ್ಯವಾದ ನಮ್ಮ ತುಳುತ ಇತ್ತದ ಜವಣ್ಯರಿಗೆ ತುಳು ಭಕ್ತಿ ಭಾವನೆ ತುಳುತ ಎಡ್ಡೆ ಆಳವಾಯಿನ ಜ್ಞಾನ ಇಂದ ತುಳು ಟೆಂಚಿನ ಉಂಡು ತುಳುನಾಡು ವೈಕಾತ್ರ ಇಂದು ನಿಜವಾದ ಪ್ರಖ್ಯಾತವಾದ ಇತ್ತಂಡು ಇತ್ತೆ ಉಂಡು ಪಣಪಣವನ್ನು ಶೋಧನೆ ಮಲ್ತದು ಐಟ್ ಸಾಧನೆ ಮಲ್ತಡು ಆಕಲು ಯಶಸ್ವಿ ಆವಡು ಬಂದು ಎನ್ನ ಒಂದು ಪ್ರಾಮಾಣಿಕ ನಮ್ರ ಸಲಹೆ ಮಾತೆರೆಗಲ ಎನ್ನ ಉಡಲ್ ದಿಂಜದ ಸೊಲ್ಮೇಲು ನಮಸ್ಕಾರ ಸೊಲ್ಮೇಲು ಅಂಚನೆ ತುಳು ಭಾಷೆ ತುಳು ಬದುಕದ ಬಗ್ಗೆ ಎಡೆನ ಪೊರಂಬಾಟ ಮಲ್ತಿನ ಕುಡುಂಜಿ ಪೆರಿಯ ಒಂಜಿ ಸಾಹಿತಿ ನಮ್ಮೊಟ್ಟುಗುಲೇರೆ ಎಕಡೆ ಪಲ್ಲೆಕನೆ ತುಳುತ್ತ ನಿಘಂಟು ಉಂಡ ಪನ್ಪಿನ ಪ್ರಶ್ನೆಗೆ ಉತ್ತರ ಇತ್ತ ನಿಕಲು ದುಂಬದಿ ಕಡೆ ಉಂಡು ಬಾರಿ ಸೋಕುದ ಒಂಜಿ ನಿಘಂಟಿನ ಬರೀತಿನಾರು ಡಾಕ್ಟರ್ UP ಉಪಾಧ್ಯಾಯ ಕುಡಂಜಿ ಪಾತ್ರ ಪರಡೆ ಆತನ ಆರ್ನ ಒಟ್ಟುಗು ಬೆರಿತಾಂಗ ಕೊಡ್ತಿನಾರು ಆರ್ ಕೈಪತ್ತಿನಾರ ಧರ್ಮಪತ್ನಿ ಸುಶೀಲಾ ಡಾಕ್ಟರ್ ಸುಶೀಲಾ ಆರ್ ಉಪಾಧ್ಯಾಯ ಇತ್ತ ಕುಡಂಜಿ ಪಾತ್ರ ಬರಂದ್ರೆ ಆರ್ ಕಾಲಿ ತುಳು ಮಾತ್ರ ತುಳು ಕನ್ನಡ ಇಂಗ್ಲಿಷ್ ಹಿಂದಿ ಸಂಸ್ಕೃತ ತಮಿಳ್ ಈ ಮಾತು ಮಲಯಾಳಂ ಭಾಷೆಡ್ಲ ಪಾಂಡಿತ್ಯ ತಂದಿನ ಡಾಕ್ಟರ್ UP ಉಪಾಧ್ಯಾಯ ಮೇರು ಬರುತ್ತಿನ ನಿಘಂಟು ಒಂಜಿ ಶ್ರೇಷ್ಠವಾಯಿನ ನಿಘಂಟು ಬಂದು ತೆರಿದಿನ ವಿದ್ವಾಂಸರ್ನ ಕಲ ಒಂಜಿ ಅಭಿಪ್ರಾಯ ಅಂಚಿತ್ತಿನ ತುಳುತ ನಿಘಂಟನ್ನು ನಂಗೆ ಕೊಡ್ತಿನ ಡಾಕ್ಟರ್ UP ಉಪಾಧ್ಯಾಯರಿಗೆ ಮಾತ ಭಿನ್ನರ್ನಕಲು ಒಟ್ಟು ಸೇರೊಂದು ಇನಿತ್ತ ವಿಶ್ವ ತುಳುವರ ಆಯನದ ಈ ಪೊರ್ತುಡು ಮಾನದಿಗೆ ಕುಡನ ದಯದಿದ್ದು ಮಾತ ಬಂದುಲ್ಲ ಲಕ್ಕದಂತದು ಅರ್ನ ಮಮಲ್ಲ ಸಾಧನೆಗೆ ತುಳು ರತ್ನ ಪ್ರಶಸ್ತಿ ಇಕ್ಕೆ ತಾಟಿ ಒಟ್ಟು
ಮಾನ್ಯ ಅಮೃತ ಸೋಮೇಶ್ವರರ ಒಟ್ಟಿಗೆ ಕೊಲ್ಲಿ ಒಂದು ಅವಕಾಶ ಸುಮಾರು ವರ್ಷದ್ದು ಬೊಕ್ಕ ಬತ್ತನಕ್ಕೆ ತುಂಬ ಸಂತೋಷ ಪಂಡು ಆರೋಗ್ಯ ಸಮಸ್ಯೆ ಕೇನುನೆ ಎಂಕ್ಲ ಅಯ್ಯೋ ಎಂಕ್ಲ 6 ವರ್ಷ ಅಂಡ್ ಎಂಕ್ಲದಾಲ ಆರೋಗ್ಯ ಸಮಸ್ಯೆ ಬರ್ಪುಣು ಪೋಟಿಗೆಲ್ಲ ಎಂಕ ಉಂಡು ತುಳು ಭಾಷೆದ ಬಗ್ಗೆ ನಾವು ನಮ್ಮ ಕೆಬಿಕ್ಕಿ ಶಬ್ದ ಕೂರಿ ಕೂಡಲೇ ನಂಗೆ ಮುಖ್ಯ ನೆನಪಾಪನಿ ಒಂಜಿ ಪುಣ್ಯತಾಯರ್ನ ಒಂಜಿ ವಿವೇಕ ರೈಕ್ಲನ ಒಂಜಿ ಅಮೃತ ಸೋಮೇಶ್ವರನ ಆಯ್ತು ಆ ರೀತಿ ನಮ್ಮ ತುಳು ಭಾಷೆದ ಒಂಜಿ ಪ್ರೋಗ್ರೆಸ್ ಅಭಿವೃದ್ಧಿದ ಒಟ್ಟಿಗೂ ಆಕಲ್ನ ಪುದರ್ ಸೇರ್ದುಂಡು ಜನನ್ನ ಆ ಒಂದು ಜಾತಿಗೆ ಸೇರ್ಸಾನಕ್ಕೆ ಹೆಂಗೆ ತುಂಬ ಸಂತೋಷ ಆಪುಂಡು ತುಳುಕು ಹೆಣ್ಮನೆ ಪರಿಚಯದ ಸ್ಥಾನ ದಿಕ್ಕಿಜಿ ಬಂಡದೆ ನಂಗೆ ಮಾತೆರೆಲ್ಲ ಒಂದು ದುಃಖ ಉಂಡು ಅಂಡ್ ಐಕ್ ದಾದ ಪರಿಹಾರ ಬಂಡದೆ ನಂಗೆ ಗೊತ್ತುಜ್ಜಿ ಐತನೇ ಸಮಸ್ಯೆ ಒಂಜಿ ರೆಡ್ಡು ಪಾತ್ರ ಮಾತ್ರ ಉಂಟು ಅಣ್ಣಾಮಲೈ ಯೂನಿವರ್ಸಿಟಿಡ್ ಇದು ನಿಘಂಟು ಶಾಸ್ತ್ರದ ಬಿತ್ತು ಒಂಜಿ ಸೆಮಿನಾರ್ ಆನೇಟಿ ಏನನ್ನು ಸನ್ಮಾನ ಮಾಡ್ತಿದ್ದಾರೆ ಏನು ಪಡ್ಡೆ ಸುಳ್ಳು ನಿಘಂಟದ ಯೋಗ್ಯತೆ ಎಂಜಿನ ಮಾತುಂಡು ಈ ನಮ್ಮನೆ ಮಲ್ಪಡು ಮುಂದಿನ ಶತಮಾನಕ್ಕೆ ನಮ್ಮ ನಿಘಂಟುಗಳು ಹೇಗಿರಬೇಕು ಅಂತ ಮಾತು ಬಂದ್ಬಿಟ್ಟು ಆ ಸಭೆಟ್ ತಿರ್ತು ಬಂದಾಗ ಅಲ್ಪದ ತಮಿಳ್ನಾಡದ ವಿದ್ವಾಂಸರಿಗೆ ಏನಾರಿ ನಿಗಲ್ ತುಳುಟು ಈತ ಮಾತ ಇತ್ತಿಬೇಕ ನಿಗಲದ ಹೇಗೆ ಎಡ್ಮನೆ ಪರಿಚಯ ಸ್ಥಾನ ತಿಕ್ಕಿಜಿ ತುಳುಟು ಕೊಂದು ಎಂಡೇರಿ ಯಾನ್ ಬಂಡ ಎಕ್ಕಲ್ ಮಾತ ಕಷ್ಟಪಡ್ತು ಮಾತ ಬರೆತು ಕಡಬಿಡ್ತು ಆಯ್ತಾ ಜಸ್ಟಿಫಿಕೇಶನ್ ತುಳುಕು ಹೇಗೆ ಮಾನ್ಯತೆ ದಿಕ್ಕೊಡು ಅನ್ಪುಣ ಜಸ್ಟಿಫಿಕೇಶನ್ ಮಾತ ಬರೆತು ಆಂಕಲ್ ಸೆಂಟ್ರಲ್ ಗೌರ್ಮೆಂಟ್ಗೆ ಕಡಬಿಡ್ತ ಅಂಡರ ಬತ್ತಜಿ ಇದು ಮಾಡ್ಬ ಐಕಾಕಲ್ ಬಂಡೇರೆ ಈರು ಬರೆದು ಬರೀ ಬಜಿ ವಿದ್ವಾಂಸರ ಭಾಷೆಡು ಬರೆದು ಕಡಬಂಡ ಪ್ರಯೋಜನಜ್ಜಿ ನಿಕಲ್ ರಾಜಕೀಯದಗಳನ್ನು ಬತ್ತೋಡು ನಿಕಲ್ MLA ಏರುಲ್ಲೇರು MP ಏರುಲ್ಲೇರು ಅಕಲ ಇಲ್ಲ ಎದುರು ಪೋತು ಧರಣಿ ಮಲ್ಪಲೆ ತುಳು ನಿಘಂಟಗೆ ನಿಕಲ್ ಮಾನ್ಯತೆಗೆ ಎಪ್ಪಾಯಿ ಕೊರಿಜಾರಡ ನಿಕಲೆಗೆ ನೆಕ್ಸ್ಟ್ ಇಲೆಕ್ಷನ್ ಡೇ ಅಂಕಲ್ ಓಟ್ ಪಾಡುವೆ ಬಣ್ಣೆ ಅಂಚಾಂಡ ಮಾತ್ರ ದಿಕ್ಕು ಅಥವಾ ತನ ಬೊಕ್ಕೋರಿ ಬಂಡೇರು ಆತು ಮಾತ್ರ ಇಯ ಒಂದೇ ಐಕ ಐದು ಮಿತ್ತದ ಒಂಜಿ ಪ್ರಯತ್ನದ ಆದ ಮಲ್ಪಡುವನ್ನಾಗ ಈ ಸ್ಟೇಟ್ ಗೌರ್ಮೆಂಟ್ ನಿಕಲ್ನ ರಾಜ್ಯ ಸರ್ಕಾರ ತುಳುವನ್ನ ಒಂದು ಅಫಿಷಿಯಲ್ ರೀಜನಲ್ ಲ್ಯಾಂಗ್ವೇಜಿಂದ ಡಿಕ್ಲೇರ್ ಮಾಡ್ಕೊಡು ಗಜೆಟ್ ನೋಟಿಫಿಕೇಶನ್ ಕೊರಡು ಕರ್ನಾಟಕಡು ಕನ್ನಡ ಮೊದಲ ಪ್ರಾದೇಶಿಕ ಭಾಷೆ ಎರಡನೆಯ ಮುಖ್ಯ ಪ್ರಾದೇಶಿಕ ಭಾಷೆ ತುಳುದು ಡಿಕ್ಲೇರ್ ಮಾಡ್ತದೆ ಗಜೆಟ್ ನೋಟಿಫಿಕೇಶನ್ ಮಾಡ್ತದೆ ಕೆಲವು ಗೌರ್ಮೆಂಟ್ದ ಅನೌನ್ಸ್ಮೆಂಟ್ ತುಳು ಭಾಷೆ ಇಟ್ಲ ಮಲ್ಪಾದು ಒಂದು ಸ್ಯಾಂಪಲ್ ತೋಜಾವ್ರ ತಕ್ಕ ಒಂಜಿ ಕೆಲವು ವರ್ಷಗೊಂಜಿ ಐನಾಜಿ ಗೌರ್ಮೆಂಟ್ ನೋಟಿಫಿಕೇಶನ್ ತುಳುಟ್ಲ ಮಲ್ಪಾದು ಕೊರಡು ಅವನು ಮಾತ ಕೊರದು ಬಕ್ಕ ಶಾಲೆ ಕಾಲೇಜ್ ಕಲ್ಪಾಡು ಅವು ಮಾತ್ರ ನಾವು ಮಾಡ್ತದೆ ಶಾಲೆ ಕಲ್ಪಾಪಿ ವ್ಯವಸ್ಥೆ ಮಾತ ಉಂಡು ತುಳು ಸಾಹಿತ್ಯದ ಬುಲೆಚ್ಚಲ ಉಂಡು ಬೋಟ್ನಾಥ್ ಜನ ತುಳುಟು ಬರೆಪ್ನಾಕ್ಲು ಉಲ್ಲೇರು ತುಳು ಸಾಹಿತ್ಯದ ಅಭಿವೃದ್ಧಿ ಮಲ್ಪನಾಕ್ಲು ಉಲ್ಲೇರು ಅವು ಮಾತ ಇಯ ಒಂದು ಐತೊಟ್ಟಿಗೂ ಗೌರ್ಮೆಂಟ್ ರೆಕಗ್ನಿಷನ್ ಬೋರ್ಡು ನಿಂಗಳ ಸ್ಟೇಟ್ ಗೌರ್ಮೆಂಟು ನಾನು ಅಂಕಲ ಮಾನ್ಯತೆ ಮಲ್ತದವರು ರಾಜ್ಯ ಭಾಷಾ ಬಂಡದು ಎರಡನೇ ರಾಜ್ಯ ಭಾಷೆ ಒಂದನೇ ರಾಜ್ಯ ಭಾಷೆ ಕನ್ನಡ ಉಪಡ ಎರಡನೇ ರಾಜ್ಯ ಭಾಷೆ ತುಳು ಬಂಡದು ನಿಕಲ ಅನೌನ್ಸ್ ಮಲ್ಪವಡು ಅಂಚಾಂಡ ಮಾತ್ರ ನಿಕಲೆಗೆ ಅಲ್ಪ ಸೆಂಟ್ರಲ್ ಗೌರ್ಮೆಂಟ್ ಆ ಭಾಷೆದ ಮಾನ್ಯತೆದ ಕಮಿಟಿ ಉಂಡತ್ತ ಅಕಲ ಮಾನ್ಯತೆ ಕೊರ್ಪೇರು ಐದ ಅವ್ರು ನಿಕಲು ಸುರುಟು ಮಲ್ಪೋಡು ಅಂಚಾಂಡ ಮಾತ್ರ ನಿಕಲೆಗೆ ಆ ಹೆಣ್ಮನೆ ಪರಿಚಯದೋಡು ಬರ್ಪಿ ಒಂದು ಸ್ಥಾನಮಾನ ಸಿಕ್ಕು ಬಂಡದು ಬಂಡೇರು ಐದ ಅವು ನಾವು ನಮ್ಮ ರಾಜಕೀಯದ ಮೂಲಕ ಅದು ಮಲ್ಪರತ್ತು ನಾವು ಸ್ಟೇಟ್ ಗೌರ್ಮೆಂಟ್ ಅನೌನ್ಸ್ಮೆಂಟ್ ಮಲ್ಪನ ಒಂದು ಎರಡನೆಯ ಮುಖ್ಯ ಭಾಷೆ ಕರ್ನಾಟಕದ ಅಂದ್ಕೊಂಡದು ಮಲ್ಪೋಡು ಅವು ನಮ್ಮೇಟು ಬಕ್ಕೊಂದು ಸಮಸ್ಯೆ ಅದನ್ನಾಗ ಎರಡನೇದ ಪ್ರಾದೇಶಿಕ ಭಾಷೆ ತುಳು ಬಂಡ ತೊಲ್ತಾನಾಗ ಕೊಡಗು ದಕ್ಕಲ ಇಜ್ಜಿ ಕೊಡವಲ ಪ್ರಾದೇಶಿಕ ಭಾಷೆ ಡಿಕ್ಲೇರ್ ಮಲ್ಪೋಡು ಬೇತಾಲ ಎಲ್ಲೇ ಭಾಷೆ ದಕ್ಕಲ ಮಿತ್ತು ಬರ್ಪೇರು ಅಂಡ್ ಬರಡು ಇದು ಸುರುಟು ತುಳುಟು ಹೊರಡು ತುಳು ಮುಖ್ಯ ಎರಡನೇ ಭಾಷೆ ನಮ್ಮಟ್ಟು ಮುಖ್ಯ ಸ್ವಲ್ಪ ಕಮ್ಮಿ ದಂಡು ಉಂಡತ್ತ ಒಂಚೂರು ಮಲ್ಲಾಯ ಒಂಚೂರು ತಿರ್ತದ ಏನು ಬಂದಕ ಅಂಚ ಎರಡನೆಯ ಪ್ರಾದೇಶಿಕ ಭಾಷೆದ ಸ್ಥಾನ ತುಳುಕು ಕೊರದು ಸ್ಟೇಟ್ ಗೌರ್ಮೆಂಟ್ ಡಿಕ್ಲೇರ್ ಮಲ್ಪೋಡು ಐದು ಬೊಕ್ಕ ನಿಕಲ್ನ ಮಾತ್ರ ಎಕಡಮಿಕ್ ಪ್ರಯತ್ನ ಮಾತ್ರ ಮಲ್ಪನೆ ಬೊಕ್ಕ ಮಲ್ಪಲೆ ಅವಾಗ ತನ್ನೇ ತಾನೇ ತಿಕ್ಕೊಂಡು ನೆಕ್ಸ್ಟ್ ಅಕಲ್ನ ಮೀಟಿಂಗ್ ಆನಾಗ ಭಾಷಾ ಕಮಿಟಿದ ಮೀಟಿಂಗ್ ಒವ್ವು ಮಾನ್ಯತೆ ಕೊರಡು ಭಾಷೆಲೆಗೊಂದು ಮೀಟಿಂಗ್ ಆನಾಗ ಅಕಲ ಐಕ್ ಬೆಲೆ ಕೊರಪೇರು ಆ ಬೆಲೆ ಕೊರಜೇರಡ ನಂಗೆ ಹೆಣ್ಮನೆ ಪರಿಚಯದವರು ಸ್ಥಾನ ಸಿಕ್ಕರೆ ಖಂಡಿತ ಸಾಧ್ಯ ಅಜ್ಜಿ ಬೊಕ್ಕ ಲಿಪಿತ ಸಮಸ್ಯೆ ಅಜ್ಜಿ ಲಿಪಿತ್ನ ಬಲೆ ಒಂಜಿ ಭಾಷೆ ಬತ್ತಜಿ ಜಗತ್ತದ ನೂದೇಟು ಸೊನ್ಪತ್ತೋರ್ಮ ಭಾಷೆಲೆಗೆ ಲಿಪಿ ಸಪರೇಟ್ ಪ್ರತ್ಯೇಕ ರಶಿದ್ದು ಇಂಗ್ಲೀಷಿಗಿಜ್ಜಿ ಫ್ರೆಂಚಿಗಿಜ್ಜಿ ಜರ್ಮನಿಗಿಜ್ಜಿ ರಷ್ಯಾಗಿಜ್ಜಿ ಮಾತ ರೋಮನ್ ಲಿಪಿಡೇ ಬರೆಪನಿ ಐದಾವ ಆ ಪ್ರದೇಶೋಡು ಓವು ಲಿಪಿ ಉಂಡ ಆ ಲಿಪಿ ನಂಗೆ ಬರೆಂಡ ಯಾವ ನಮ್ಮ ಸಾಹಿತ್ಯ ಅಭಿವೃದ್ಧಿ ಆಪುಂಡು
ನಾವು ಈ ಸಹ ಮಕ್ಕಳು ಮಿಷನರೀಸ್ಲು ಬತ್ತಿ ಬೊಕ್ಕ ನಾವು ಕನ್ನಡ ಲಿಪಿ ತುಳು ಬರೆಯೋರು ಸುಮಾರ್ತದು ಅವು ಯಾವು ನಾವು ಬೇತ ಹೊಸ ಲಿಪಿ ಕೊಂಡು ಹಾಕಲೆ ಅವು ನಾವು ಕಲ್ಪರನೇ 1 ವರ್ಷ ಯಾವ್ಜಿ ಅಕಲ್ನ ಹೈಸ್ಕೂಲ್ದ 4 ವರ್ಷ ನಿಕಲು ಆ ತುಳು ಲಿಪಿ ಕಲ್ಪೊಂಡೆಲ್ಲ ಹಾಕಲೆ ಬರೆಯೋರೆ ಕಷ್ಟ ಅವು ಐದಾವ ಲಿಪಿ ತ ಆಗತ್ತಜ್ಜೆ ನಂಗೆ ಅವಳ ನಂಗೆ ಈತ ಸಿಕ್ಕದಿ ಲಿಪಿ ಅವು ಪ್ರಾಚೀನ ತುಳು ಲಿಪಿ ಪ್ರಾಚೀನ ತುಳು ಓಲ್ಡ್ ತುಳುವನ್ನು ಬರೆಯಲಿಕ್ಕೆ ಉಪಯೋಗ ಮಾಡಿದಂಥ ಲಿಪಿ ಅವು ನಂಗೆ ಸಿಕ್ಕಂಡು ಐಟು ನಂಗೆ ಪುಂಚಿತಾರಿ ಡಿಸ್ಕವರ್ ಮಾಡ್ತದೆ ಮಾತ ಕಾವ್ಯಲ ಮಾತ ನಂಗೆ ಸಿಕ್ಕದಂಡು ಐಕೆ ನಾವು ಓಲ್ಡ್ ತುಳು ಲಿಪಿಂದು ಕುದಾರ್ ಕೊರ್ಕ ಈಸ ವಾ ಕನ್ನಡ ಲಿಪಿಟ್ ನಾವು ಬರ್ಪೋಣ ಅವನು ಆಧುನಿಕ ತುಳು ಲಿಪಿಂದು ನಾವು ಡಿಕ್ಲೇರ್ ಮಾಡ್ಬೋದು ಹಾಗೆ ಅಂಚಾನ ಜನಕ್ಲಿಗೂ ಜಯಕನ್ನಗ ಕನ್ನಡ ಲಿಪಿ ಜನಕ್ಲೆ ಗೊತ್ತುಂಡು ಐಟು ಬರೆನೇನು ಓದುನ ಸುಲಭ ಐಟು ಬರೆಪುನ ಸುಲಭ ಅದಕ್ಕೋಸ್ಕರ ಪ್ರತ್ಯೇಕ ನಾವು ಭಾಷೆ ಕಲ್ತಂದ ಐಕೆ ನಂಗೆ ಆಜಿ ತಿಂಗಲ್ಲ ಅಯ್ಯ ಒಂದು 1 ವರ್ಷ ಅಯ್ಯ ಒಂದು ಐತಲ ಹೆಚ್ಚಬೋಡು ಐಕೆ ಏತಿ ಇತ್ತದ ಕಾಲಡು ಒಂಜಿ ಭಾಷೆ ಕಲ್ಪನೆ ಕಷ್ಟ ಒಂಜಿ ಲಿಪಿಲೆ ಕಲ್ಪನೆ ಕಷ್ಟ ಕುಡಂಜಿ ಲಿಪಿ ತುಳುಕು ಕುಡಂಜಿ ಲಿಪಿ ಕಲ್ತಂದ ಐಕೆ ನಮ್ಮ ಜೀವನ ಇಡೀ ಐಕೆ ನಾವು ಕೊರಡಾಪುಂಡು ಐಟ್ದಾವ ಭಾಷೆ ಡೆವಲಪ್ ಆಪಿಜಿ ಅಭಿವೃದ್ಧಿ ಆಪಿಜಿ ಮಾತಾ ಭಾಷೆ ಎಲ್ಲ ಸುರುಟು ಆ ಪ್ರದೇಶಗಳು ಸಂಸ್ಕೃತ ಸಮೇತ ಆನಿದ ಕಾಲಡು ಒಂದೊಂಜಿ ಪ್ರದೇಶಗಳು ಒಂದೊಂಜಿ ಲಿಪಿ ನಾಗರಿ ಲಿಪಿ ನಂದೆ ನಾಗರಿ ಲಿಪಿ ಅಂಚ ಐದು ಬೊಕ್ಕ ಕಡೆಗೆ ಈ ತುಳು ಸೋಕಾಲ್ಡ್ ತುಳು ಲಿಪಿ ಬತ್ತಿ ಬೊಕ್ಕ ನಮ್ಮ ಸಂಸ್ಕೃತ ಗ್ರಂಥನ ನಮ್ಮ ಕರಾವಳಿ ಪ್ರದೇಶದ ಸಂಸ್ಕೃತ ವಿದ್ವಾಂಸರು ಪೂರ ಸಂಸ್ಕೃತ ಗ್ರಂಥನ ಆ ತುಳು ಲಿಪಿಟ್ಟು ಬರೆಯೋರು ತುಳು ಮಾಡ್ತಾರೆ ಐದವ ಈಸ ನಂಗೆ ಕ್ರಿಶ್ಚಿಯನ್ ಮಿಷನರೀಸ್ ಬರ್ಪುಣ್ಣೆ ಈ ಲಿಪಿಟ್ಟು ಮಲ್ಪರ ಒಂಜಿ ಸಂಪ್ರದಾಯನ ಸ್ಟಾರ್ಟ್ ಮಾಡ್ತಾರೆ ಆಯ್ತು ಪ್ರಕಾರ ನಾವು ಈಸ ಬರೆಯೊಂದಿಲ್ಲ ಕನ್ನಡ ಲಿಪಿಟ್ಟು ತುಳು ಬರೆಯೊಂದಿಲ್ಲ ಅವ್ರು ಅಂಕಿ ಯಾವು ಸದ್ಯಗೂ ಯಾವು ಗೇರಿಗೆ ಸಂಶೋಧನೆ ಮಲ್ಪುವರ ಪ್ರಾಚೀನ ತಾಳಕವರಿಗೆ ಓದರ ಪ್ರಯತ್ನ ಮಲ್ಪುವರ ಅಕಲೆಗೆ ಆ ಪ್ರಾಚೀನ ತುಳು ಲಿಪಿ ಕಲ್ಪಂಡ ಯಾವು ಅಕಲ್ ಸಂಶೋಧನಾ ಪರ್ಪಸ್ಗೆ ಆ ಲಿಪಿನ ಉಪಯೋಗ ಮಲ್ಪಡು ನಮ್ಮ ಸಾಹಿತ್ಯದ ಡೆವಲಪ್ಮೆಂಟ್ಗೆ ಬೇತ ನಾವು ವ್ಯಾವಹಾರಿಕವಾಗಿ ಒಂಜಿ ಕಾಗಜಿ ಬರೆಯರ್ನ ಒಂಜಿ ರೆಕಾರ್ಡ್ ಮಲ್ಪರ ನಾವು ಕನ್ನಡ ಲಿಪಿಯೇ ಮಲ್ಪಗ ಆ ಕನ್ನಡ ಲಿಪಿ ಇಟ್ಟೇ ನಂಗೆ ಸಾಹಿತ್ಯ ಬರೆಯ ಸಾಧ್ಯ ಹೊರತು ತುಳುತ ಪ್ರತ್ಯೇಕ ಲಿಪಿಯಿಂದ ನಮ್ಮ ಭಾಗವತ ತುಳು ಭಾಗವತ ಬರ್ತದೆ ಲಿಪಿ ಉಂಡ ಅವನು ನಂಗೆ ಕಲ್ಪೋಟ ಕಂಡಾಬಟ್ಟೆ ಕಷ್ಟ ಉಂಡು ಅವು ಮಾತ್ರ ನಿಗಲೆ ಗೊತ್ತಿತ್ನಾಕಲೆ ಮಾತ್ರ ಗೊತ್ತಾವು ಆಯ್ತು ನಾವು ಐಕೋಸ್ಕರ ಹೆಚ್ಚು ಪ್ರಯತ್ನ ಮಲ್ಪುಂಡು ಬರ್ತೇವೆ ಐಕು ಪ್ರಾಚೀನ ತುಳು ಲಿಪಿಂದು ಕೊರಲೆ ಪ್ರಾಚೀನ ತುಳುವಿನ ಲಿಪಿ ಒಂದು ಆಧುನಿಕ ತುಳುವಿನ ಲಿಪಿಂದು ಬರೋಣ ಸರಿ ಹೌದಲ್ಲ ಕನ್ನಡದ ಅಕಲನವೇ ಲಿಪಿಂದು ಐಟ ಒಂದು ಅಧಿಕಾರ ಇಜ್ಜಿ ಏರು ಆ ಲಿಪಿ ಉಪಯೋಗ ಮಲ್ಪುವರೆ ಅಕಲೆಗೆ ಅಧಿಕಾರ ಉಂಡು ರೋಮನ್ ಲಿಪಿ ಏತು ಪ್ರಪಂಚದ ಮಹಾತ ಎಲೆ ಭಾಷೆಗೆ ಈಸ ರೋಮನ್ ಲಿಪಿ ಉಪಯೋಗ ಮಲ್ಪುವರು ಅವು ಒಂಜಿ ಕಲ್ತಂಡ ನಾವು ಮಾತ ದೇಶದ ಭಾಷೆನ ಕಲ್ಪರಲ್ಲ ನಂಗೆ ಅನುಕೂಲ ಆಪುಂಡು ಐದವ ಆ ಲಿಪಿ ಉಂಡಾಡ ಸರಿ ನಂಗೆ ಐದವ ನಾವು ಮಾತ್ರ ಕೆಲವರು ಪೊಕ್ಕಡೆ ಅಯೋನಿಕಲ್ಲ ಈತ ಮಾತ್ರ ತುಳು ಕೆಲಸ ಮಲ್ಪರತ್ತ ತುಳುಕು ಜಿಲ್ಲೆ ಬೇಗ ಲಿಪಿದೇಗ ಮಲ್ಪರ ಒಂದು ಎಷ್ಟೋ ಜನ ಅಂಕಲೆಲ್ಲಕ್ಕೆ ಹೆಣ್ಣಾಕ್ಲು ಎರಡು ಯಾನಕ್ಕೆ ಹೆಣ್ಣಾಕ್ಲು ಅಂಜನೆ ಮಲ್ಪ ತುಳುಕು ಲಿಪಿ ಓಡ್ತಿ ಉಂಡು ಅವು ಕನ್ನಡ ಲಿಪಿಯೇ ಕನ್ನಡ ತುಳು ಲಿಪಿ ಅವು ಕನ್ನಡ ಎಲ್ಲ ಬರೆಯವಳಿ ತುಳುಟ ಬರೆಯವಳಿ ಈಸ ಮರಾಠಿನ ಹಿಂದಿನ ಸಂಸ್ಕೃತನ ಒಂಜೆ ಲಿಪಿಟ್ಟು ಬರಬೇರೆ ಅವು ವಾ ಲಿಪಿಯವು ಅವು ದೇವನಾಗರಿ ಲಿಪಿ ಆ ದೇವನಾಗರಿ ಲಿಪಿಟ್ಟು ಸಂಸ್ಕೃತ ಬರೆಪೇರು ಒಂದು ಮರಾಠಿಲ ಬರೆಪೇರು ಗುಜರಾತಿಲ ಬರೆಪೇರು ಹಿಂದಿಲ ಬರೆಪೇರು ಮಾತು ಬರೆಪೇರು ಆಯ್ತು ಅವು ನಂಗೆ ಕನ್ನಡ ಲಿಪಿಯೇ ಧಾರಾಳ ಅಯ್ಯವು ಆಯ್ತು ನಾವು ಸಾಹಿತ್ಯ ನಿರ್ಮಾಣ ಮಾಡ್ತೇನೆ ಸರಿ ಆಯ್ತು ಭಾಷೆ ಡೆವಲಪ್ ಆಗುಂಡು ಅಭಿವೃದ್ಧಿ ಆಗುಂಡು ಆಯ್ತು ಅವ ಆ ವಂಚನೆ ನಮ್ಮ ಸರ್ಕಾರಕ್ಕೂ ನಾವು ಅಂತ ಒತ್ತಡ ಮಾಡಿದು ನಮ್ಮ ತುಳುವನ್ನು ಪ್ರಾದೇಶಿಕ ಭಾಷೆ ಅಂದರೆ ಡಿಕ್ಲೇರ್ ಮಲ್ಪಲೆ ಗೆಜೆಟ್ ನೋಟಿಫಿಕೇಶನ್ ಮಲ್ಪಲೆ ಯಾಕೆ ಬಾಕಿ ಮಾತು ಮಲ್ತದ ಯಾಕೆ ಸಾಹಿತ್ಯ ರಚನೆ ಮಲ್ತದೋ ಶಾಲೆಗೆ ಓಡಾಪಿ ಪಠ್ಯ ಪುಸ್ತಕ ರಚನೆ ಮಲ್ತದೋ ಈ ಸಹ ಶಾಲೆಡ್ ಉಪಯೋಗ ಆವೊಂದುಂಡು ಈ ಸಹ ಒಂದ ಕಮ್ಮಿ ಅಂಡಲ್ಲ ನನ್ನ ವರ್ಷ ಪೋನೇಕಪ್ಪ ಜನಗಳಿಗೆ ಕನ್ನಡ ಸಾಹಿತ್ಯದ ತುಳು ಸಾಹಿತ್ಯದ ಮಿತ್ರ ಅಭಿವೃದ್ಧಿ ಆಯ್ತು ಮಿತ್ತು ಗೌರವ ಹೆಚ್ಚಾನಾಗ ಆಕಳ ಖಂಡಿತ ಕಲ್ಪುವರು ಐದು ಅದಕ್ಕೋಸ್ಕರ ನಾವು ಹೆಚ್ಚು ಪ್ರಯತ್ನ ಮಲ್ಪಡ್ತೀವಿ ಇನ್ನಿದ್ದ ಕಾಲಡು ಪ್ರಯತ್ನ ಮಲ್ಪಂದ ನಂಗೆ ಸಫಲತೆ ಸಿಕ್ಕೊಡು ಅದಕ್ಕೋಸ್ಕರ ನಂಗೆ ಒಂಜಿ ಲಿಪಿ ಕಲ್ಪನೆಗೋಸ್ಕರ 1 ವರ್ಷ ವೇಸ್ಟ್ ಮಲ್ಪರ ನಾವು ತಯಾರಿದ್ದೆವು ಆಯ್ತು ಅದಕ್ಕೆ ಪ್ರಯತ್ನ ಮಲ್ಪಿಂದ ಆ ಥರ ನಮ್ಮ ಪ್ರೋಗ್ರೆಸ್ ರಿಟಾರ್ಡ್ ಆಪುಂಡು ಪ್ರೋಗ್ರೆಸ್ ಕಡಿಮೆ ಆಪುಂಡು ನಂಗೆ ಆಯ್ತು ಒಂಜಿ ವಿಚಾರ ನಾನು ಫೋನ್ ಸ್ಟ್ರೆಸ್ ಮಲ್ಪ ನಾವು ಏರ್ಲಾಯಿ ಗಮನಿದ್ದೆ ನಂಗೆ ತುಳು ಬೋರ್ಡು ತುಳುಕು ಲಿಪಿ ಬೋರ್ಡು ಮಾಡೋದಿಲ್ಲ ದೇಗ ಲಿಪಿ ಹೆಂಗೆ ಈ ಶರ್ಟ್ ಬಡ್ತೇನೆ ನಾನೊಂದು ಶರ್ಟ್ ಬೋರ್ಡು ನಾವು ಗಲಾಟೆ ಮಲ್ತೇನೆ ಯಾವ ಪ್ರಯೋಜನ ಇದ್ದಿ ಐದವ ಇತ್ತಿ ಶರ್ಟನ್ನು ನಾವು ಸರಿ ಮಲ್ತೊಂಡು ಸರಿ ಮಲ್ತದ ಅವನು ಅವನು ಕ್ಲೀನ್ ಮಲ್ತೊಂಡು ಐದವ ಆ ಕನ್ನಡ ಲಿಪಿಟೇ ದಾಲ ಹೆಚ್ಚು ಕಮ್ಮಿ ನಮ್ಮ ತುಳು ಭಾಷೆ
ಬರೆಯವರ ತೊಂದರೆ ಉಂಡ ಅವನೊಂಚೂರು ಲಿಪಿಕ್ ಮಾಡಿಫಿಕೇಶನ್ ಮಲ್ತೊನಳೆ ಲಿಪೀಕರಣ ನವೀಕರಣ ಮಲ್ಪೊನಳೆ ಈತ ರೋಮನ್ ಲಿಪಿ ಇಡ್ಲ ಎಷ್ಟೋ ಜನ ಬೇತೆ ಬೇತೆ ಸಿಂಬಲ್ ಕೊಡ್ತಾರೆ ಈ ಜರ್ಮನಿ ದಾಖಲ ಅವಡು ಫ್ರೆಂಚ್ ದಾಖಲ ಅವನು ಉಪಯೋಗ ಮಲ್ಪನ ಕೆಲವು ಸ್ಪೆಷಲ್ ಸಿಂಬಲ್ ಕೊಡ್ತಾರೆ ಅಂಚನೆ ನಾವು ಕನ್ನಡ ಲಿಪಿಟ್ಲ ಒಂಜೆರಡು ಸಿಂಬಲ್ ಉಪಯೋಗ ಮಲ್ತಂಡ ಐಟಾಗ ತುಳು ಬರೆಯವರದ ಆಲಾಯಿಸಬು 200 ವರ್ಷದ ಆಯ್ತು ಆ ಲಿಪಿಟ್ಟು ನಾವು ಬರೆಯೋದಿಲ್ಲ ಅವನ್ನ ದೇಗ ನಾವು ಗೆತ್ತು ದಕ್ಕುನಿ ನಂಗೆ ಧರ್ಮಕ್ಕೂ ಸಿಕ್ಕಿ ಲಿಪಿನಿ ಗೆತ್ತು ದಕ್ಕದು ನಂಗೆ ಕಷ್ಟ ಈ ಲಿಪಿನಿ ನಾವು ಕಲ್ಪನೆ ದೇಗ ಅವ ಅಗತ್ಯ ಬಂಡದು ನಾನು ಒಂಜಿ ಅಭಿಪ್ರಾಯ ದರಿಪಾವೆ.